ಹಾಯ್ ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ದ ಚಾನಲ್ ಮಾತಾಡಿಲ್ಲ ಎಂಚಲ್ಲ ಯಾರು ಮಾತಾಡಲ್ಲ ಇನಿ ಒಂಜಿ ಉದ್ದದ ವ್ಲಾಗ್ ಮಲ್ಪುಗಂದು ಮನಸ್ಸು ನಾನು ಚಂದ ಮಲ್ಪುನೆ ನನ್ನ ವ್ಲಾಗ್ ಎಂಕಲ್ಲ ಏನು ಗೊತ್ತುಂಡೆ ಏಪಲ ನಾನು ಶಾರ್ಟ್ ವೀಡಿಯೋ ಪಾಡ್ನತೆ ಶಾರ್ಟ್ ವೀಡಿಯೋ ಪಾಡೊಂದು ಅಂಚದು ಇನಿ ಪಂಡ ಇನಿ ಒಂಚಿ ವ್ಲಾಗ್ ಮಲ್ಪುಗ ಒಂದು ಮನಸ್ಸು ಅಂಚದು ವ್ಲಾಗ್ ಮಲ್ತೊಂದಿಲ್ಲ ನಾನು ಇಲ್ಲ ಪೂರ ಕಾಲಿಂಡು ಜೋಕು ಶಾಲೆ ಹೋಗ್ತೀರು ಆ ಶಾಲೆ ಪೋನ ಮುಟ್ಟ ಎನ್ನ ಇಡೇ ಬರ್ಪುಂದೆ ಆ ಪಂಡ ಮಸ್ತ್ ಬಿಸಿ ಇಪ್ಪು ಕಾಣೆ ಕಂಡೇನಿ ಇತ್ತೆ ಒಂಚೂರು ಫುಲ್ ಫ್ರೀ ಆಗ್ತದೆ ಆ ಪಂಡ ಅಟಿಲ್ಲ ಆತು ದಾಲ ಮಲ್ಪೊಡಂದಿಚ್ಚಿ ದಾಪಂಡ ಮಸಾಲೆ ಪೂರ ಉಂಡು ರೆಡಿ ಉಂಡು ಅಂಚಾದ ಮೀನು ಕಟ್ ಮಲ್ತು ಪಂಡ ಆತೆ ಬೊಕ್ಕ ನುಪ್ಪುಲ ಮಲ್ದಿತ್ತಿನ ಉಂಡು ಅಂಚಾದ ಈಚಿನ ಈ ಪೊರ್ತುಗೆ ಪೂರ್ಲ ಮಸ್ತ್ ಬಿಸಿ ಇಪ್ಪು 12 ಬೊಕ್ಕನೆ ಒಂಚೂರು ಫ್ರೀ ಆಪಿನಿ 12 ಬೊಕ್ಕ ಪೂರ ಒಂದು ಆಡ್ಪುನ ಪೂರ ಓಲೋಲ್ ಪೂರ ಆದಿಪ್ಪುನಿ ಇಲ್ಲ ಪೂರ ಅವೇನು ಪೂರ ಮಲ್ಪುನು ಇತ್ತೆ ಅಂಚಾದ ಇನ್ನು ಒಂಚೂರು ಫ್ರೀ ಉಂಡು ಅಂಚಾದ ಪೂರ ಅಂಚ ವ್ಲಾಗ್ ಮಲ್ಪುಗ ಬಂದು ಬರ್ತೀನಿ ಒಂದು 3 ದಿನ ಸತಿ ಬಂಡೆ ವ್ಲಾಗ್ ಮಲ್ಪೆ ಬಂದು ಬೊಕ್ಕ ಅದಾದ ಪಂಡ ಜೋಕುಲ್ ಪೂರ ಶಾಲೆ ಪೋಯರು ಇನಿ ಚಾಕ್ ಬೆಲಕಾಯ್ದ ಗಟ್ಟಿ ಮಲ್ತಿದ್ದೆ ಅವು ಅವೆರಡು ಬೊಕ್ಕ ಮೀನು ಕೈಪು ಏನು ಆಗ್ತು ಬಣ್ಣ ಮೀನು ಕಂತೀರು ಫ್ರೆಶ್ ಉಂಡು ಬಂಗುಡೆ ಮಾತ್ರ ಅವು ಸುಮಾರು ಸಮಯ ಬಂಗುಡೆ ಕನಂದೆ ಪೂರ ಅಂಚೆನೆ ಬೇತೆ ಮೀನು ಕನೊಂದಿತ್ತೀನಿ ತುಲೆ ಬಂಗುಡೆ ಒಂದು ತೊಟ್ಟೆ ಫುಲ್ ಬಂಗುಡೆ ಉಂಟು ತೋಜಂಬದೆ ಒಂಜಿ ತೊಟ್ಟೆ ಫುಲ್ ಬಂಗುಡೆ ಉಂಡು ಒಂದಿರುತ್ತೆ ನಾನು ಇದು ಕೈಪು ರಡ್ಡು ತೆಪ್ಪೆ ಕೈಪು ಅನ್ಪೂರ್ಣಿತ್ತ ಮೂಜಿ ರಡ್ಡು ಫ್ರೈ ಮಲ್ಪುಗ ಬಂದು ಮೂಜಿ 4-5 ತೆತ್ತೆ ದೇಪಂಡ ಯಾನು ಒರ್ತಿ ಒನಸುಗುಪ್ಪುನು ಈತಿಗೆತ್ತೆ 5 ಉಂಡು ನೆಟ್ಟು ಮೂಜಿ ಸಾರಿ ಆಜುಂಡು ಮೂಜಿ ಫ್ರೈ ಮಲ್ಪುನು ಮೂಜಿ ಕೈಪ್ ಮಲ್ಪುನು ಬಯ್ಯ ಫ್ರೈ ಮಲ್ಪರಿಗೆ ಒಂದು ಮೊರೆತು ದೀಪನ್ ತುಲೆ ತುಯ್ಯರದೆ ಬಂಗುಡೆ ತುಯ್ಯರದೆ ತುಲೆ ನೆಟ್ಟು ಆಜಿ ಮೀನನ್ನು ಮೂಜಿ ಫ್ರೈ ಮಲ್ಪುನು ಮೂಜಿ ಕೈಪ್ ಮಲ್ಪುನು ಮಧ್ಯಾಹ್ನ ಎನ್ನ ಕಣ್ಣನೆ ಆರು ಮಧ್ಯಾಹ್ನ ಬತ್ತೆಡ್ಡ ಒನಸು ಬರ್ಪೇನೆ ಈಜಿ ನಾನು ನೋಡ್ತೀನಿ ಜೋಕ್ಲಿ ಬಯ್ಯ ಬರ್ಪೇನೆ ತೌಲೆ ಒನಸು ಜೋಕ್ಲಿಗೆ ಟಿಫಿನ್ ಕೊನಪೇರು ಅಂಚಾದ ಒನಸುಂಡು ಅಂಚಾದ ಅಕ್ಲಿ ಬಯ್ಯ ಬರ್ಪೇನೆ ಅಂಚಾದ ದಾಲ್ ಇಜ್ಜಿ ಮೂಜಿ ಮಲ್ತಂಡೆ ಯಾವು ಕೈಪು ಇದು ಮೀನು ಮಲ್ತಬೇಕು ಸುಮಾರು ಬೇಲೆ ಉಂಟು ಪೂರ ಅಲ್ಪ ಉಂಡು ಅಂಚಾದ ಪೂರ ಬೇಲೆ ಪೂರ ಮಲ್ತದ ಇರ್ಬೇಕಾ ಬೊಕ್ಕ ಏನು ದಾದ ಪೂರ ಹಾಕೊಂಡು ಮಣ್ಣಿಗೆ ಕಲ್ದಪ್ಪ ಶೇರ್ ಮೀನು ಮಲ್ಪರಿಗೆ ಇತ್ತೆ ಅಂಕುಲ್ನಿ ತುಲೆ ಒಂದೆನ್ನ ಮುಟ್ಟತ್ತಿ ಮೀನು ಮಲ್ಪರ ಲಾಯ್ಕ ಹಾಕು ನೆಟ್ಟೆ ಯಾನಿತ್ತೆ ಉಲಾಯಿ ಮಲ್ತೊಂದಿಲ್ಲ ದ್ಯಾಪಂಡ ಅವಳು ಪರ ಬರ್ಸ ಬರೋದು ಪಿದೆ ಮಲ್ಪರೆ ಹಾಕುಚಿ ಅಂಚಾದು ಮೂಲು ಉಲಾಯಿಡೆ ಮಲ್ಪುನೆ ಅನ್ನು ಗಂಟೆ ಎತ್ತಗಂಡು 10 ಗಂಟೆ ಅನ್ನು 10 ಗಂಟೆಗೆ ಕೆಲವು ಬೇಲೆ ಪೂರ ನನ್ನ ಸುಮಾರು ಬೇಲೆ ಉಂಡು ಐಕ್ ಇನ್ನೊಂದು ಮೀನೊಂಜಿ ಮಲ್ತು ಬಿಡ್ಪೆ ಬಂದು ಬೊಕ್ಕ ಅವು ಒಂಜಿ ರಗಲೆ ಬೇಲೆ ಹಾಕೊಂಡು ತೆತ್ತಿ ಉಂಡ ಅಂತುಲೆ ತೆತ್ತಿನ ನೆಟ್ಟು ತೆತ್ತಿದ ಬಂಗುಡೆ ಮಲ್ಲ ಉಂಡು ಇಂಥ ಫ್ರೈಕ್ ಕಟ್ ಮಲ್ತಿಪ್ಪೇನೆ 2 ಪೀಸ್ ಮಲ್ತಿಪ್ಪನು ಬೊಕ್ಕ ಇಂಚ ಬತ್ತೆ ಬಾರ್ದು ದೀಪಿನ ಮೀನನ್ನು ತುಲೆ ಈಗ ಅಂಚ ಮಲ್ದಿನ ಲಾಯ್ಕ್ ಮಸಾಲೆ ಪೂರ ಒಯ್ತೊಂದು ಬಾರಿ ಲಾಯ್ಕ್ ಹಾಕೊಂಡು ಮತ್ತೆ ನಾನು ರಪ ಮೀನು ಒಂಜಿ ಮಲ್ತೊನ್ವೇನು ಮೀನು ಮಲ್ತೊಂದಾಯ ಬೊಕ್ಕ ಏನ ಪೂರ ಬೇಲೆ ಉಂಡು ಬಂದು ಪೂರ ಮಲ್ತದು ದೀವ ನೋಡು ತುಲೆ ಮೀನು ಮಲ್ತಾನು ತುಲೆ ಒಂದು ಮಲ್ಲ ಪೀಸ್ ಉಂಡತೆ ಒಂದು ಫ್ರೈಕ್ ಮಲ್ಲ ಪೀಸ್ ಇತ್ತಿನ ಕಿನಿಯ ಪೀಸುಲು ಪೂರ ಇತ್ತಿನ ಸಾರು ತುಲೆ ಈತು ತೆಟ್ಟಿತ್ತು ನೆಟ್ಟು ತುಲೆ ಒಂದು ತಂಕ ಉಂಡತೆ ಪಾಡು ಒಂದು ತಂಕ ಒಂದು ಬಾರಿ ಲಾಯ್ಕ ಹಾಕೊಂಡು ಸಾರು ಹಾಕ್ನಾಗ ಐಕ್ ಪಾಡ್ನು ಒಂದೇನು ಮತ್ತು ಮೀನು ಲುಂಬರಿಗೆ ರೆಡಿ ಮಾಡ್ತೀನಿ ನಾನು ಮೀನು ಲುಂಬುದು ಏನು ಫ್ರೈಕ್ ಒಂಜಿ ಮೊರೆತದ್ದು ದೀಂಡ ಲಾಯ್ಕ್ ಹೋಯ್ತಂದು ಅವು 1 ಗಂಟೆ 12 ಗಂಟೆಗೆ ಅಂತ ಒನಸುದು ಮಲ್ಪನಾಗ ಬಾರಿ ಲಾಯ್ಕ್ ಹಾಕೊಂಡು ಮಧ್ಯಾಹ್ನ ಫ್ರೈ ಮಾಡಿ ತಿಂಪಿನ ಒಂದಾಂಡ ಇದನ್ನ ಬಯ್ಯಡ್ ಮಲ್ಪುಣಂದೇನು ಆಂಡಲ ಇಂಕೊಂಜಿ ಪೀಸ್ ಬೋರ್ಡಂದ ಉಂಡು ಬಂಗುಡೆ ರುಣಾಗ ಆಚೆ ಹೋಗುಂಡು ಅದಕ್ಕೋಸ್ಕರ ಮೀನು ಲುಂಬಂದಿಲ್ಲ ಇಟ್ಕೊಡದೆ ಬಂಗುಡೆಗ ಮಂಡೆ ತಿಂತೀನಿ ಬಾರಿ ಲಾಯ್ಕು ಕೆಲವರಿಗೆ ಮಸ್ತು ಹೆಚ್ಚಿನ ಕಲೆಗೆ ಬಂಗುಡೆದ ಮಂಡೆ ತಿನ್ನೋರಿಗೆ ಬೇತೆ ಅದನ್ನು ಲೈಕ್ ಮಾಡ್ತಿದ್ದೀರ ಅಂಡ ಬಂಗುಡೆದ ಮಂಡೆ ಹೆಚ್ಚಿನ ಲೈಕ್ ಮಾಡ್ತೀವಿ ಲಾಯ್ಕ್ ಹಾಕೊಂಡಿದ್ದಾರೆ ಅವಳ ಫ್ರೆಶ್ ಇತ್ತು ಮಸ್ತ್ ಲಾಯ್ಕೊಂಡು ಮತ್ತೆ ಎಲ್ಲಿ ಮೀನು ಪೂರ ಲುಂಬುದು ಮಸಾಲೆ ರೆಂಕಾದಿ ಒಂದು ರೆಡಿ ಮಾಡ್ಕೊಂಡು ಅವು ಐಟೊಂದು ಕಪ್ಪುದ ಪಾತ್ರದ ಉಪ್ಪು ಉಂಟುಲೆ ನೆಟ್ಟು ಅವು ಅಚಾನಕ್ ಅದು ಪಾತ್ರೆ ಕೋಪಿನಿ ಅವು ಕೈಪು ತಿನ್ನಾಗ ನಾರಕ್ಕೆ ಮಸ್ತ್ ಕೈ ಹೊರಾರ ಮಸ್ತ್ ಮೀನು ಉಪ್ಪುನಾಗ ತೂಪೆ ಬೇತ ಕ್ಲೀನ್ ಮಾಡ್ಕೊಂಡು ಮುಂಚೆ ಲುಂಬು ಪಾಡ್ವೇನು ಲಿಂಬೆ ಆಂಡಲ ಹೊರಾರ ಕೈಪೆ ದಪ್ಪುಂಡು ಅವು ಗೊತ್ತಾ ಅಂತೆ ಬೋರ್ನು ಅವು ಕೈಪು ತಿನ್ನಾಗ ಆಕಿನ ಕೈಪೆ ಹಾಕೊಂಡು ಮಸ್ತ್ ಐಕ್ ತೂದುದು ಲಾಯ್ಕ್ ಮತ್ತು ಕ್ಲೀನ್ ಮಾಡ್ತದು ದೀಕ್ ಹಾಕೊಂಡು ಮೀನು ಲುಂಬುದು ಆಂಡು ಮೀನು ಒಂಜಿ ಉಪ್ಪು ಕೂಡ ಕೊದ್ದಾರ ದೀನ್ಯಾನು ಅವು ಮಧ್ಯಾಹ್ನ ಬಿಚ್ಚಪ್ಪುಡು
ನೆಕ್ಸ್ಟ್ ಕೊದ್ದಿರುತ್ತೆ ಕೈ ಪುನಃ ದಿಕ್ಕಲ್ಲಿದೆ ಮಲ್ಪುನೆ ಬಿಸಲೆ ಉಂಟು ಎನ್ನ ಬಿಸಲೆ ರೆಡಿ ಆಗ್ತದೆ ಓಲವಲು ತುಲೆ ನಿಕ್ಲೆ ಎನ್ನ ಬಿಸಲೆ ರಾತೊಂದುಂಡು ಅದ ಕೈ ಪಾಡು ನಂದು ಎನ್ನ ಬಿಸಲೆ ರೆಡಿ ಆದ ತುಲ್ತು ಐತಿಗೋಸ್ಕರ ನಾನು ಐತೆ ಕೈಪುದು ಒಂದು ಮಾತ್ರ ದಿಕ್ಕೇಳು ಕೊದ್ದಿರ್ದಿಕ್ಕೆ ದಿಕ್ಕೇಳು ಮಲ್ತಿನ ಕೈ ಮಾತ್ರ ಬಾರ್ಲಾಯ್ಕ ನಾವು ಬಿಸಲೇಡು ಮಲ್ತಿನ ಬಂಗುಳದೆ ಕೈಪು ಮಸ್ತ್ ಸಾಕತ್ತ ದ್ಯಾಪಣ ಒಂದು ಮನದಾನಿ ಅವು ಆಜಿದು ದಪ್ಪ ಬಿಸಲೇಡು ಮಲ್ತಿನ ಯಾ ದುಂಬು ಏನಾಗುತ್ತೆ ನೆಟ್ಟೆ ಬನಲೇಡು ಮಲ್ತೊಂತೀನಿ ಆ ಬನಲೇಡು ಮಲ್ಕೊಳ್ಳಿ ಅದು ಅವು ಆಲ್ತಿ ಹೆಲ್ತಿಗೆ ಎಡ್ಡೆ ಇತ್ತು ಬನಲೇಡು ಮಲ್ತಿನ ಬಿಸಲೇಡು ಮಲ್ತಿನ ಅದು ಕಾಲೇಜ್ ಹೆಲ್ತ್ ಬಾರ್ಲಾಯ್ಕ ಬೊಕ್ಕದಾದೆ ಒಂದು ಐಟ್ ಬೊಕ್ಕ ಏನೊಂದು ಹೊಸದು ಕಂತದ್ದು ಒಂದು 4 ಕೈಪ್ ಮಲ್ತೇನೆ ಅಂತ ಎಂಕ್ಲೆಗೆ ಕಿನ್ನೆ ಬಿಸಲೆ ನಿಕ್ಕೇತು ಈಚೆ 190 ರೂಪಾಯಿ ಕೊಡ್ತಾರೆ ವಿತ್ತನಾನತ್ತು 190 ರೂಪಾಯಿ ಕೊಡ್ತೆ ಅವೇನು ಕೊದ್ದೆ ಅದು ತಿಲಿಟ್ಟು ಕೊದ್ದೆ ಅದು ಎರಡು ಬಸಲದ ತಪ್ಪು ಪಾಡ್ತು ಒಂದು 3 ದಿನ ಕೊದ್ದೆ ಅದೇ ದೇಪಂಡ ಅವು ಆಜನ್ ಪಂತೋಜು ಹಿಂಗೆ ದೇ ಕೊದ್ದೆ ಗೊತ್ತುಜಿ ಅವು ಪಾಡಿ ಬೆಟ್ಟಿಗೆ ಫುಲ್ಲು ಸೀ ಅಂತ ಒಯ್ಬಿಡು ನೀರು ಪೂರ ಐಕ್ ತೋಜೋಡಲ್ಲ ಫುಲ್ ನೀರು ಪೂರ ಒಯ್ತೊಂದು ಅಡಿಗೆ ಬಿಡೋರು ಬಂದು ದಾದನ ಹೆಂಗೆ ಗೊತ್ತು ದೇ ಕೊದ್ದೆ ಬಂದು ಅವು ಕೊದ್ದೆ ಮಾತ್ರ ಎಡ್ಡೆಗೆ ಗಟ್ಟಿ ಬರ್ತೀನಿ ಹಿಂಗೆ ಬಿಸಾಲದ ಬಗ್ಗೆ ಗೊತ್ತುಜಿ ಆಡಲ್ಲ ಪನ್ಯಾನ ಒಟ್ರಸ್ ಎಂಚಿರು ಆಡ ಕೈಪ್ ಮಾತ್ರ ಮಸ್ತ್ ಬಾರ್ಲೆಕ್ ಹಾಕೊಂಡು ದಿಕ್ಕೆಳ್ದು ಮಲ್ಪುಡವು ಫುಲ್ ಗ್ಯಾಸ್ ಇಡಕ್ಕೆ ಯಾವ್ಜಿ ಅವು ಈತು ಬರ್ನಲ್ಲಾರ್ಲು ಅದಕ್ಕೆ ದಿಕ್ಕೆಳ್ಳು ಫುಲ್ಲು ದಕ ಪೊತ್ತುದು ಬಾರ್ಲೆಕ್ ಹಾಕೊಂಡು ಬೊಕ್ಕ ಏನ ಪಂಡ ಬೈಯಾಡು ಒಂಜಿ ವೇಳೆ ಬಸಲೇಡ್ ಮಾಡ್ತಾನೆ ಬೈಯಾಡು ಒಂಜಿ ವೇಳೆ ನೆನೆದಂತೆ ಕೊದ್ದೆ ಅಂತೆ ಜೆತ್ತಾಡು ನಾವು ಮನದಾನಿ ಪರಂಗುಜು ಆತು ಲಾಯ್ಕ ಪುಂಡವು ಮನದಾನಿಗೆ ಕೈ ಕೊದ್ದಿರ ನೆನೆಪಿಜ್ಜಿ ದಾದಾನ ಪರಂಗಡ ದಾದಾನ ಎನ್ನು ಸೀನೇಜಿ ದಾಪಂಡ ಪರಂಗುಜು ಅಪಂಡ ಮಧ್ಯಾಹ್ನ ಲಾಯ್ ಕೊದ್ದೆ ಇತ್ತಡ ಬೈ ಅಂಚ ದಾಲಾಪಿಜಿ ಮನದಾನಿ ದಾಲಾಪಿಜು ಅಂಚ ಬಿಸಲೇಟ್ ಮಾಡ್ತಾಡ ಅವಳು ಎಲ್ಮಿಂಡ್ ಸ್ಟೀಲ್ ಮಾಡ್ತಾನೆ ಮನದಾನಿದಿಲ್ಲ 150 ಪರಂಗ ದಾದ ಹಾಕೊಂಡು ಅಂಚ ಐತೆ ನಾನು ಟೊಮೆಟೊ ನೀರುಳ್ಳಿ ರೆಡಿ ಉಂಡು ಈತೆ ನೀರುಳ್ಳಿ ಮಾಡುವೇನು ಫಸ್ಟ್ ನೀರುಳ್ಳಿ ಪಾಡ್ದು ಕಟ್ ಮಾಡ್ತಂದಿನ ನೀರುಳ್ಳಿ ಪಾಡ್ದ ಇವಕ್ಕ ಕಾಯಿ ಮುಂಚಿ ರೆಡ್ ಮಾಡೋಣ್ವೆ ಕಾಯಿ ಮಿಂಚಿ ಬಾರ್ದು ಒಂದು ಪೂರ ಬಂಗುಡೆ ಕೈಪುಗೂ ಪೂರ ಹಾಡೋದು ಲಾಯ್ಕ್ ಹಾಕೊಂಡು ಬಂಗುಡೆ ಕೈಪು ಅದಾಗ ಶುಂಠಿ ಬೊಕ್ಕ ಟೊಮೆಟೊ ಪಾಡಿನ ಮಂಡೆ ಹೆಚ್ಚಾಕೊಂಡು ದ್ಯಾಪಂಟ 125 ರೂಪಾಯಿ ಆತಂದು 125ಗೆ ಬಂಗುಡೆ ಸಮೇತ ಒಂದು ರೇಟ್ ಇಜ್ಜಿ ಮಾರಿ ಮೂಲು ಟೊಮೆಟೊ ಜಾಸ್ತಿ ಆತಂದು ಮರ ನೀ 125 ಬೊಕ್ಕ ಕೋಡೆ ಅವೆಡ್ದು ಮರ ನೀ ಎತ್ತಂಗೆ ಗೊತ್ತು ಜಾಂಪ್ ಹೋದೊಂಜಿ 4 ಆಜಿ ದಿನ ಆತಂದು ಅದಕ್ಕೆ 125ಗೆ ಏತಂಗೆ ಗೊತ್ತುಜಿ ಅದಕ್ಕೆ ಅಂದಿನ ತುಲೆ ಇದೆ ಒಂದು ಪೂರ ಪಾಡ್ದೆ ಬೊಕ್ಕ ಮಸಾಲೆ ಬಾಡ್ಗ ತುಲೆ ಒಂದು ಮಸಾಲೆ ಕಡ್ದಿತ್ತೀನಿ ನಾನು ಮಸಾಲೆ ಮಾಡ್ದು ಮಿಕ್ಸ್ ಮಾಡ್ತಾನೆ ಮ್ಯಾನ್ ನೀರು ಪಾಡ್ದು ಅದ ಮಲ್ತಂದೆ ಬೊಕ್ಕ ದ್ಯಾಪಂಡ ಬಸ್ ಬಿಸಲೇಟ್ ಮಲ್ತೀನಿ ಒಂಚೂರು ತೆಲ್ಪೆ ಮಲ್ಪೊಡಾಕೊಂಡು ದ್ಯಾಪಂಡ ಅವು ಬೊಕ್ಕ ಒಂತೆ ಪೊರ್ತಾಯ್ ಬೊಕ್ಕ ಸುರುಡು ತೆಲ್ಪಿತ್ತನಲ್ಲ ಬೊಕ್ಕ ಒಂಜಿ ಗಂಟೆ ಪೊರ್ತಾಯ್ ಬೊಕ್ಕ ಬಿಸಲಾಡ ಕೈಪ್ ಮಲ್ತು 1 ಗಂಟೆ ಪೊರ್ತಾಯ್ ಬೊಕ್ಕ ಅವು ಫುಲ್ಲು ದಪ್ಪ ಬೈಯಾಡ ಪಂಪಿನಿ ಬಚ್ಚ ಫುಲ್ ದಪ್ಪ ಹಾಕೊಂಡು ಈಗ ಮಲ್ಪುಣಿ ಒಂಚೂರು ತೆಲ್ಪು ಮಲ್ತಂಡ ಲಾಯ್ಕ್ ಯಾನು ಏನ ಪಂಡ ಮಸಾಲೆಗೆ ಉಪ್ಪು ಬಾರ್ದು ನೆನೆಪಿಜ್ಜಿ ಅಂಚ ರೀತಿ ಮಾಡೋದುಲ್ಲೆ ಮಸಾಲೆನ ಖಾಲಿ ಅಂತುಲೆ ಕೋಡೆ ಕಡಿದಿತ್ತಿನ ಇದು ನಿಜವಾದ ಮಸಾಲೆಗೆ ಉಪ್ಪು ಪಾಡ್ದು ಹೊಡಿ ಪರಂಗು ನಾವು ಇನ್ನು ಪರಂಗದ ದಾಲ್ ಹಾಕಿಜಿ ಇನ್ನು ಒಂಜಿ ದಿನಕ್ಕೆ ದಾಲ್ ಹಾಕಿಜಿ 2-3 ದಿನ ಕಂಡು ಉಪ್ಪು ಪಾಡ್ರೆ ಪರಂಗ ಗಸಂಡು ಬರ್ಕೊಂಡು ತರಾಯಿ ಗಸಂಡು ಹಾಕೊಂಡು ಮತ್ತೆ ಒಂದು ರೆಡಿ ಉಂಡು ಯಾನು ದಿಕ್ಕೆಳು ನನ್ನಕೊಂಡು ದಿಕ್ಕೆಳು ಕೊದ್ಯಾರ ದೀತ ಐತೆ ಮೀನು ಕೊಂಡ್ರೆ ಗಂದು ಬರ್ತೀನಿ ಸರಿ ಮೀನು ಕೊಂಡ್ರೆ ಬರ್ತೀನಿ ಐತೆ ಕುನಕ್ಕ ದ್ಯಾಪಂಡ ಅಲ್ಲಿ ಕೈತಲ್ಲಿ ಒಂದು ತೊಡಕು ಬಿಸಲೆಡ್ ದೀಂಡ ಪಂಡ ಗ್ಯಾಸ್ನ ಸ್ಲೋ ಮಲ್ತಿ ಬೆಟ್ಟರ ಪಕ್ಕ ಒಂದು ಹಾಕೊಂಡು ಬಿಸಲೆಡ್ ದೀಂಡ ದಿಕ್ಕೆಳು ದೀಂಡ ಏನಾಗುತ್ತದೆ ಆಯ್ತು ಕೈತಲ್ಲಿ ಒಂದು ತೊಡಕೊಂಡು ಹೊರ ಕರೆದು ಬಂಡ ಬೇಕಾಯ್ತು ಟೇಸ್ಟೇ ಹೋಗ್ಕೊಂಡು ಒಂದು ನೆಟೆ ಮಲ್ಪು ನೀರು ಬೆಚ್ಚ ಪೂರ ಮಲ್ಪರಿತ್ತಂಡ ನೆಟೆ ಒಂಥರ ತೋಜುಂಡು ತೆಗೆ ಮರ ಪುಗೆ ಬರ್ಪುಣದು ಅಂಚದು ಪಂಡ ನುಪ್ಪು ಬೆಚ್ಚ ನೀರು ಪೂರ ಮಲ್ಪರೆ ಮೂರು ಮಲ್ಪುನು ತುಲೆ ಕೈಪ್ ಕೊದ್ದೆ ಒಂದು ನಾನು ತುಲೆ ಕೈಪು ಕೊದ್ದೊಂದು ಉಂಡು ಕೊದ್ದೊಂದು ಇರುತ್ತೆ ಕೊದ್ದೆ ಆಂಡು ತುಲೆ ಲಾಯ್ಕ್ ಕೊದ್ದಿಂಡಲ್ಲ ಆಯ್ಕೆ ಹಾಕೊಂಡು ಒಂದು ಕೊದ್ದೆ ಅವೈತೆ ಕೊದ್ದೆ ಆಯ್ಬೇಕ ಮೀನು ಬಾರ್ದು ಮೀನಿಂದ ಕೈ ಪುಂಜಿ ರೆಡಿ ಆಂಡು ಬೊಕ್ಕ ಏನೋ ಫ್ರೈ ಕೊಂಜಿ ಮಸಾಲೆ ರೆಂಕ ಅದಿ ಬಿಡವು ಮಸಾಲೆ ಉಂಡು ತುಲೆ ಕೊದ್ಯಾರ ಆಂಡು ಕೊದ್ದೆ ಬತ್ತು ಕೊದ್ಯಾರ ಆಂಡು ನನೈತೆ ಉಪ್ಪು ಸೊಪ್ಪೆ ಪೂರ ಕರೆಕ್ಟ್ ಉಂಡು ಅಂತ ಉತ್ತೆ ಸೂಜೆ ಬತ್ತಾಯಿದ್ದೀನಿ ಕುಡಲ್ಲ ತುಯ್ಯೆ ಕರೆಕ್ಟ್ ಉಂಡು ಉಪ್ಪಾಡು ಲಾಯ್ಕ್ ಮತ್ತು ಕೊದ್ಯಾಡು ಕೊದ್ದೆ ಬೊಕ್ಕ ಮೀನು ಪಣ್ಣಾಡು ಒಂದು ತೂ ಪಣ ಲಾಯ್ಕ್ ಅರ್ಲೊಂದು ಪುಡಿ ಇನ್ನು ಪುಗೆ ವಾಸನೆ ಇರ್ಕೊಂಡು ಅದಕ್ಕೋಸ್ಕರ ತೂ ಲಾಯ್ಕ್ ಮಲ್ತದೇ ಬತ್ತೀನಿ ಒಂದು ಕೂಡ ತೆಕ್ಕು ಅರ್ಲು ಪುಗೆಟ್ಟು ಉಂತಾರೆ ಅಪ್ಪ ಜವ್ವೇ ಮಲ್ಲ ಪ್ರಾಬ್ಲಮ್ ಒಂದಿತ್ತೆ ಕೊದ್ದಿಂಡು ನನ್ನ ಕೊನದೀಪ್ಯಾನ ಫುಲ್ ಕೊದ್ದಿದಾಂಡು ತುಲೆ ಕೊದ್ದಿಂಡು ನನ್ನ ಯಾವ ನನ್ನ ಕೊನದೀಪೇನುಲ್ಲೆ ಫ್ರೈ ಕೊಂಜಿ ತಾಗ ದೀಪೇನು ಫ್ರೈತ ಒಂದು ಮಸಾಲೆ ಮಲ್ತು ದೀತಿನಲ್ಲ ಉಂಡು ಇದು ಫ್ರೈನು ಪೂರ ತಾಗದಿ ಇದು ಯಾನು ಬಯ್ಯ ಮಲ್ಪ ಒಂದು ಪ್ಲ್ಯಾನ್ ಮಾಡ್ತಂದಿತ್ತೆ ಹಿಂಗೆ ಕೊಂಚ ಪೀಸ್ ಬೋಡ ತೂಜುಂಡು ಪಂಡತಿ ಭಾರಿ ಸೋಗುಂಡು ತೂವರೆ ಆಸೆ ಒಂದುಂಡು
ಅಂಚದು ಬಯ್ಯ ಪಡೋಣ ಬಯ್ಯ ಬೇತೆ ಮಲ್ಪೊಲಿ ಒಂಜಿ ಪೀಸ್ ಇತ್ತೆ ಮೈದೇನಾಡು ಕೈತದು ನೋಡಿ ದಾಲಾಡು ಇತ್ತೆ ಒಂದೇನಿತ್ತೆ ತಾಗದಾಯ ಬಕ್ಕ ಏನು ಅಟಿಲ್ದ ಒಂಜಿ ಬೇಲೆ ನಾನು ಐತೆ ಸುಮಾರು ಕ್ಲೀನಿಂಗ್ ಮಲ್ಪುನ ಬೇಲೆ ಉಂಡು ಏತುಂಡು ನನ್ನ ಕುಂಟುಪುರ ರಾಸಿಪುರ ಪಾಡ್ದಿತ್ತೇರು ಜೋಕುಲು ಶಾಲೆ ಕೊನ ಪೂರ ನಾಡ್ದು ರಾವ್ ಇತ್ತೆ ತಿತ್ತು ಪಾಡ್ದಿತ್ತೇರು ಲಾಯ್ಕ್ ಪಾಂಡ ಮಸಾಲೆ ಲಾಯ್ಕ್ ಹೋಯ್ತು ನೋಡ್ರಿ ಹೋಯ್ತಂದ ತಿನ್ನರೆ ಲಾಯ್ಕ್ ಹಾಕೊಂಡು ಅದೇ ಖಾರದ್ದು ವರ್ಷಕ್ಕೆ ಹಾಕೊಂಡು ತಿನ್ನರೆ ನಾನು ಅಂಜಿ ಉಂಡು ಒಂದೊಂಚೂರು ಕಿನ್ಯಾಣ ಅದು ಮಂಡೆ ಬಂಗುಡೆಯನ್ನು ಮರೆತದಿ ಒಂಜಿ 2 4 ನಾನು ಅಂಜ ಏನಕ್ಕೆ ನೆಕ್ ಕೈಪುಗು ಪೋಣ್ ಮಿಸ್ ಆದ್ ಪೋಯಿನೋ ಕೈಪುಗು ಮತ್ತೆ ಬಾಯಿ ಮುಚ್ಚಿದೆ ಅಂದಿಪೆ ಇದಾಯ ಬಕ್ಕ ಬೇತೆ ಬೆಲೆ ಅಂತ. A few moments later. ಒಣಸಿಗೆ ರೆಡಿ ಆಣ್ತುಲೆ ಮೀನು ಫ್ರೈ ಲಾಂಡ್ ಬಂಗುಡಿದ ಸಾರು ಹಿಡ್ದಕ್ಕ ನುಪ್ಪುಂಡು ಇದೆ ಒಣಸು ಅನ್ಪುಂಡು ಮಾತೆಲ್ಲ ಒಣಸು ಮಲ್ಲೆ ಬಾಯಿ ಮಾತೆರೆಗ್ಲ ಇದಕ್ಕೆ ನನ್ನ ವ್ಲಾಗ್ನ ಏನು ಮಾಡ್ತೇನೆ ಪ್ಲೀಸ್ ಚಾನಲ್ಗೆ ಸಪೋರ್ಟ್ ಮಾಡ್ತಿಲ್ಲ ದಾಲ ಇತ್ತು ದಾಲ ತಪ್ಪಿತ್ತು ದಾಲ ಪನ್ನೆ ಕೂಡ ನೆಕ್ಸ್ಟ್ ಆಲ್ರೆಡಿ ಸರಿ ಮಾಡ್ತಾರೆ ಹಾಕೋದು ಇದಕ್ಕೆ ನಾನು ವ್ಲಾಗ್ನ ಏನು ಮಾಡ್ತೇನೆ ಮಾತೆರೆಗ್ಲ ಬಾಯ್ ಟೇಕ್ ಕೇರ್ ಆವಿಡ್ದಕ್ಕ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಿಲ್ಲ ಲೈಕ್ ಶೇರ್ ಕಮೆಂಟ್ ಮಾತೆಲ್ಲ ಮಾಡ್ತಿಲ್ಲ ಅವೇ ದಾದ ಎತ್ತಂಡಲ್ಲ ಒಂಜಿ ಪನ್ನೆ ತಿದ್ದರೆ ಟ್ರೈ ಮಾಡ್ಕೊಳ್ಳಿ ನೆಕ್ಸ್ಟ್ ಟೈಮ್ ತಿದ್ದುದು ವ್ಲಾಗ್ ಮಾಡ್ಕೊಳ್ಳಿ ಅಂತ ಉಂಟೆ ನನ್ನ ಬಡ ಒಂದು ವ್ಲಾಗ್ ಮೀನ್ದಾಗ ತುಂಬ ಜೋರು ಮಾಡೋದು ಮಾತೆರೆಗ್ಲ ಬಾಯ್ ಬಾಯ್ ಬಾಯ್.